ತೂಲೆ ಗಾಯ್ಸ್ ಅಂತ ನೀರಿಗೆ ತತ್ತಂದಿಲ್ಲ ಮಾತೊಂದು ಡಬ್ಬೆ ದಿಕ್ಕ ಟೂರ್ಗೊಂದು ಪಾಡ್ರ ಆಶ್ವನ್ನ ಮಸ್ತ್ ಥ್ಯಾಂಕ್ಸ್ ಇರೆಗು ಮತ್ತೆ ಸೊ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಎಂಚುಲ ಮಾತೆಲ್ಲ ಹೋಗಿ ನಿಕಲ್ ಮಾತೆಲ್ಲ ಹುಷಾರುಲ್ಲಾರೆ ಸೊ ಇನಿ ನಾನು ವ್ಲಾಗ್ ಮಲ್ತೊಂದುಲ್ಲ ಅದಾದ ಮನೆಗೆ ನೀ ಪೂರ ಎಂಕಲ್ ಫ್ಯಾಮಿಲಿ ಸೇರ್ದು ಟೂರ್ ಪೋಂದುಲ್ಲ ಪಂಡ ಇಡ ಇವ ಮೆರಿಡಿಯನ್ ಉಡುಪಿ ಪೋಂದುಲ್ಲ ಸೊ ಆಯ್ನು ವ್ಲಾಗ್ ಮಲ್ಪಕಂದು ವ್ಲಾಗ್ ಮಲ್ತೊಂದುಲ್ಲ ಈ ವಿಡಿಯೋ ತುಲಿ ಫುಲ್ ಫನ್ ಇಪ್ಪು ನಿಂಗೆ ಗೊತ್ತು ಜನ ಏತ ವ್ಲಾಗ್ ಮಲ್ಪರೆ ಹಾಪಣದು ಸೊ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಈ ವಿಡಿಯೋ ನಿಕಲ್ ಈ ವಿಡಿಯೋ ಒಂದು ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ guys hello guys good morning touch barundu jeshna chai one play hi in chaddum len vlog icha namaskara ondele bakkanlo raavadu mokle jor kakkere barondundiga ಐದಕ್ಕನ ದೊಂಡೆಡುಂಡಿಗೆ ಕಕ್ಕುಣ ಸರ್ ಗೂಗಲ್ ಪೇ ಮಾಡ್ತೇನೆ ನಾನು ಸೇ ಹಾಯ್ ಹಾಯ್ ಪನ್ನ ಇನ್ನು ಬಾಲ್ ಇರುತ್ತೆ ತನಿಷ್ ಜಯ ಪೂಜಾರಿ ಹಾಯ್ ಪನ್ನ ಸೊ ಗೈಸ್ ಸೊ ಈತ ಮಾತೇರ್ಲ ಒಂದು ಬ್ರೇಕ್ ದೈದ ಇತೆಂಕುಲು ಆಲ್ರೆಡಿ ಯುವ ಮೆರಡಿ ಎತ್ತಿದ ಒಂದು ಗಂಟೆ ಒರ್ಬರೆ ಅಂಡ್ 10 ಗಂಟೆಗೆ ಎತ್ತೋಡು ಬಂದಿತ್ತೇರೆ ಸೊ 10 ಗಂಟೆಗೆ ಎತ್ತಿದ ರಿಜಿಸ್ಟರ್ ಬರಾದು ಲೈಫ್ ಒನ್ನಾಗ ಆತ ಟೈಮ್ ಹಾಕೊಂಡು ಒಂದು ತೂಕ 8 ಗಂಟೆ ಒರ್ಬರೆ ಅಂಡ್ ನಲ್ಲ ಗೊತ್ತುಜ್ಜಿ ಮಾತ ತಿರ್ತು ಜೈದೆ ಬಸ್ ಟೇರ್ಲೆ ಇಚ್ಚಿಡಿ ಆ ನೋಡ್ತಿ ಕುಲ್ದು ವ್ಲಾಗ್ ಮಾಡ್ತಂದಲ್ಲ ಆ್ಯಕ್ಚುಲಿ ನಾನು ಫೋನ್ ಚಾರ್ಜಿಗೆ ಬರ್ದಿತ್ತೆ ಅಕ್ಕನ ಫೋನ್ ಹೊಡೆದು ವ್ಲಾಗ್ ಮಾಡ್ತಿದ್ದೀನಿ ನಾನು ಅಲ್ಪ ಪೋದೆ ವ್ಲಾಗ್ ಮಾಡ್ತಾನೆ ಆಯ್ಪನಾಗ ಮಸ್ತ್ ವ್ಲಾಗ್ ಮಾಡ್ತಾನೆ ಮಸ್ತ್ ಉದ್ದ ಮಲ್ತ ಪಾಡಪ್ಪ ಮಸ್ತ್ ಉದ್ದ ಮಲ್ತ ನಾವು ಬೊಕ್ಕ ಬೋರ್ ಹಾಪನ್ ಸೊ ಐಕ್ಯಾನ ಬಸ್ತ ಪೂರ ಆತ ಮಲ್ಪೆರೆ ಪೋಯ್ಚಿ ಅಲ್ಪ ಪೋದು ಅಲ್ಪದ ಡೀಟೇಲ್ ಅದು ವ್ಲಾಗ್ ಮಲ್ಪೇನು ಸೊ ಯಾ ದ್ಯಾಟ್ ಇಸ್ ದ ಅಪ್ಡೇಟ್ ಗೈಸ್ ನಮ್ಮೈತೆ ಹೆಣ್ಣು ಮಂತೊಂದಿಲ್ಲ ಬುಕ್ಕಿಂಗ್ ಮಂತೊಂದಿಲ್ಲ ಟಿಕೆಟ್ ತಂದೊಂದಿಲ್ಲ ಜೋಕಿ ಮರ್ಜ ಸೊ ಗೈಸ್ ಫೈನಲಿ ಪಿದಾಡಿ ಆಯ್ತು ಇಲ್ಲೇ ಯುವ ಮೆರಿಡಿಯನ್ ಇತ್ತ ಡ್ರೈ ಗೇಮ್ಸ್ ಗೊಬ್ಬರ ಪೋಂದಿಲ್ಲ ಮೂಲ್ ಗೊಬ್ಬಗ ಫಸ್ಟ್ ಗಿತ್ತೆ ಅಂಕುಲು ಫಸ್ಟಿಗೆ ಎಂಕುಲ್ ಇತ್ತೆ ಕಪ್ಪೆಡ್ ಕುಲ್ಲೊಂದುಲ್ಲ ಕಪ್ಪೆ ಆಯ್ಬೋಕ ಡ್ರ್ಯಾಗನ್ ಕುಲ್ಲೊಂದುಲ್ಲ ಡ್ರ್ಯಾಗನ್ ಆಯ್ಬೋಕ ಎಂಕುಲ್ ರೈಲ್ ಕುಲ್ಲೊಂದುಲ್ಲ ರೈಲ್ ಆಯ್ಬೋಕ ಕಪ್ಪಡ್ ಕುಲ್ಲೊಂದುಲ್ಲ ಕಪ್ಪ ಆಯ್ಬೋಕ ಟ್ರೊಟ್ರ ಕುಲ್ಲೊಂದುಲ್ಲ ಟ್ರೊಟ್ರ ಸೊ ಐತಕ್ಕ ಪನೊಂದುಲೆ ನಾನು ತಾಜ್ಮಹಲ್ ಪೋಯಿಸಿಂದ ತಾಜ್ಮಹಲ್ ಎದುರು ಫೋಟೋ ತೆಪ್ಪುಡು ಪಣ್ಣು ಏತು ಒಂಜಿ ಎಡ್ಡೆ ಪೊಂಜು ಅವಿತ ಪಂಡ್ರಿಜ್ಜಿ ಹಾರರ್ ಪೋಂದಿಲ್ಲ ಐತೆ ಹಾರರ್ಗೆ ನಮ್ಮ ಸೊ ಲೆಟ್ಸ್ ಗೋ ನಮ್ಮ 2 ಇಯರ್ ಪೋಂದಿಲ್ಲ ಬಳಿ ಬಳಿ ನೀವು ಕನ್ನಡಕ್ಕೆ ಹೋಯದಾಗ ಖುಷಿ ಅಂಡ ನಿಕ್ಲೆಗೆ ಖುಷಿ ಬೂತ್ ದಕ್ಲೆ ಪೋಯ್ ಒಂದು ಅಕ್ಕಲ್ ಮಾತಿರ್ಲ ಬರಾಡು ಗಾಯ್ಸ್ ಮೂವಿ ಎಂಟ್ರಿ ಯಾರ ಬಿಡತ್ತೀರಿ ಕನ್ನಡಿ ಅಲ್ಲ ಬಲ್ಲ ಬಿದ್ದೆ ಬಲ್ಲ ಹೆಚ್ಚೆತ್ತೀನಿ ಹೋಗಿ ಜನರೇ
ಹಾರರ್ಗೆ ಹೋಗಿಲ್ಲ. ಮೂಲಾತ್ತು ಇಜ್ಜಾಂಡು ಪೋಡಿಗೆ ಇಜ್ಜಾಂಡು ಬಟ್ ಓಕೆ ಗಾಯ್ಸ್ ಎಂಕುಲಿತ್ತ 3D ಶೋ ಬೈದ ಶೋ ತಿಲಂಗಿಲ ಫ್ಯಾಮಿಲಿ ಜೋಕ್ಲಾಗ ಮಾತಾ ಕೆಬಿಗ್ ಹೋಗಿಲ್ಲ ಕಾತಿಂದು ಗಾಯ್ಸ್ ಕೆಬಿಗ್ ಗಾಳಿ ಹೋಗಿಲ್ಲ ಕಾತು ನಮ್ಮನೆ ಮಂತೊಂದಿಲ್ಲ ಒಂದೊಂದು ಜೋಕುಲ್ಲ ಯೋ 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 ತುಲೆ ಗಾಯ್ಸ್ ತುಲೆ ಎಂಚ ಯೋ ಯೋ ಗಾಯ್ಸ್ ಯೋ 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 ಮಾಮಿಂತುಲೆ ಗಾಯ್ಸ್ ಎಂದು ಖುಷಿ ಆಗ್ತಿಂದು ಓಕನೆ ಕುಡಂಜಿ ಮಾಮಿ ನಾನು ಅಮ್ಮ ಪುರಾಣ ಅಂದಿದ್ದೆ ಮಕ್ಕಳು ಅಂತಿಲೆ ದುರಡ್ಡು ಖುಷಿ ಆಗ್ತಿಂದು ಒಂಜಿ ಸಾಗ್ ಸಾಗ್ साथ मेरे किंगडम डेड नाले ब्रेजनिच not worth the hype ಎಡ್ಡೆ ಜನದೆ ಒಂಜಿ ಅಂಕಲ್ ಅವು ಏನು ಸಬ್ಬೆ ಸಫರ್ದಲಕ ಅಂತ ಮುರನೆ ಅವು ಇಚ್ಚಿನಿ ಅವು ಸೆಟ್ ಇತ್ತು ನಾವ ಎಂಜೆತ್ತಿಲ್ಲ ಪೋಡಿ ಗಾಯ್ಸ್ ಗಾಯ್ಕ್ ಮನೆ ನಾನು ಪಂಡೆ ಪೋಡಿಗೆ ಹಾಕೊಂಡು ಪೂರ ಪಂಡೆ ಹೈಪ್ ಕೊರಿಯ ನಾಲೆಜ್ ಜನಕ್ಕೆ ಎಂಚಿನ ನಾಲೆಜ್ ಇಟ್ಸ್ ಓಕೆ ನೆಕ್ಸ್ಟ್ ಗೇಮ್ ಹೋಗಿ ರೆಡ್ ಗುಲ್ಲೋಲಿ ಸಿಂಗಲ್ ಮೇಡಮ್ ಇದು ಕೂಡ ಸಿಂಗಲ್ ಬೇಟ್ನೇಕ ತುಲೆ ಅವಳು ರೆಡ್ ಕಪ್ಪೆಡ್ಗುಲ್ದ ಸೌಮ್ಯಕ್ಕಲ್ಲ ವಿಸ್ಮಿತಾಕಲ್ಲ ಜೋಕುಲ್ ಪೂರ ಕಪ್ಪೆಡ್ಗುಲ್ದ ತುಲೆ ಯಾನ್ ನೆಟ್ಟುಕುಲ್ದ ಡ್ರ್ಯಾಗನ್ ಮಲಯಾಳಿ ಕಾಲಲ ಗಟ್ಟಿಯ ಮಲಯಾಳಿ ಪೆಣ್ಣಾನು ಪಿದಂಡ ಪಿರೋಪಿನ ಅದು ಬಾಗ ಸ್ವಲ್ಪ ಕಪ್ಪೆಡ್ಗುಲ್ದಿನ ಕಲ್ ಬಾಕಿ ಎಂಕಲ್ ಹೋಗಿ
ದೊಂಬು ಮಾತೇನಲ್ಲ ಮೋನೆ ಬಾಡ್ದು ಕೊತ್ತು ನೀರಿಗೆ ಜೋಕುಲ್ ಬಲ್ತಾ ನೀರಿಗೆ ಬಾಡಿ ನೀರಿಗೆ ನೀರಿಗೆ ಜತ್ತೊಂದಿಲ್ಲ पूजा लग लग ಸೂಪರ್ ಸಖತ್ ಥಾಟ್ ಮಗ ಫಸ್ಟ್ 98.3 FM ಅತ್ತತ್ತು ಫಸ್ಟ್ ಗೆ ಟೂರ್ ಉಂಡು ಬಂದಾಗ ಎಂಬರ್ಕು ನಾನು ಓಡೋದು ಪಲ್ ಗೊತ್ತಿಚ್ಚಾನೆ ಸೂಪರ್ ಸೂಪರ್ ಎನರ್ಜಿ ಪೂರ ಖಾಲಿ ಒಂದು ಬರ್ತದೆ ನನಗೆ ಎನರ್ಜಿ ದೊಡ್ಡ ನಾನು ಮನಸ್ಸು ನೆಂಚಿರ್ತೀನಿ ಮನಸ್ಸು ಸೂಪರ್ ಇತ್ತು ಪಕ್ಕಡ ನೆಂಚಾವೆ ಮನಸ್ಸು ಸೂಪರ್ ಇತ್ತು ವೆಜ್ ವಾನ ಸಿಂಕ್ ಭಾರಿ ಇಷ್ಟ ಯಾನು ವೆಜ್ ವೆಜ್ ಗೋಬಿ ಚಿಲ್ಲಿ ಇತ್ತೇನೆ ಮಶ್ರೂಮು ಫ್ರೈ ಇತ್ತೇನೆ ಮುಕ್ಕ ಪಂಡಗನೆ ಗೊತ್ತವಳು 100 ರೂಪಾಯಿಗೆ ಅವ ಮನೆ ತಿಕ್ಕಿದ ನಿಖಿಲ ಬಲೆ ನಾನರ ಬಲೆ ನಿಖಿಲ ಬಲೆ ತೂಲೆ ಬೈ ಬೈ ಹಾಯ್ ಗಾಯ್ಸ್ ರೆಡಿ ಮೆಲ್ಲೊಟ್ಟಿಗೆ ಆವಂದಪ್ಪು ಎನ್ನ ಬಾಯಿಡೆ ವರ್ಪುಣ ಎಂತ ಹಾಕಿದಾಕಿ ಗೋಡ ಕಮಾನ್ ಮೊಬೈಲ್ Oh my god! Come on. Shoot. Very good. Come on, boys. Super. Sakata. ಅಲ್ಲಿ ಆಡಬಹುದು ಹೋಯ್ತು ಯಾರು ಆಡಿದ್ರು Bye. ಸತತವಾಗಿ ಒಂದು ಎಷ್ಟನ ಬಾರಿ ಗೊತ್ತಿಲ್ಲ ತಿರುಪತ್ತೊಂದು ಹೋದಿಲ್ಲ ಯಬ್ಬ ಶಕ್ತಿ ಜಾಂಡಲ ಕುಳ್ಳು ಹೊಡ್ಕೊಂಡು ಹುಡ್ಕೊಂತೀನಿ ಅಂಜಿ ವಾಡಿಕ್ಲವ್ರಿಗೆ ಮಿತಾರೋಡು ಮೂರು ಬಾತಿದ್ಲ ಗಾಳಿ ಪಡ್ನ ಆಸನ ಹಾಯ್ ಪಲ್ಲೆ
ಕೇಸ್ ಮುಂದಕ್ಕೆ ಹೋಗಿ ಯಾಕೆ ಬಟ್ಟೆಗಿಟ್ಟು ಚೇಂಜ್ ಮಾಡಲ್ಲ ಅಂತ ಹಾಗಲ್ವಾ? ಫೈನಲ್ ಎಂಕಲ ಮಾತೆಟ್ಟು ಗೊಬ್ಬುದಾಂಡು ನನ್ನ ಜೋಕುಲ್ನ ಸೆಕ್ಷನ್ ಗೊಬ್ಬರ ಪೋಂದುಲ್ಲ ದಾಯಪನ ಪಾಪ ಜೋಕುಲ್ ಅಕ್ಕಲೆ ಗೊಬ್ಬೊಂದು ಚಕ್ಕುನೊಟ್ಟು ಗೊಬ್ಬರ ಪೋಯಿ ಪನ್ ಪೋಂದುಲ್ಲ ಸೊ ಯಾ ಸೊ ಗೈಸ್ ಫೈನಲಿ ಎಂಕಲ್ನ ಯುವ ಮೆರಿಡಿ ಅಂದ ಆಟ ಮುಗಿಂಡು ಬಾ ಸಾಕು ಆದ್ಕೊಂಡು ಎಕಡು ಜೋಶ್ ಇತ್ತಿನ ರೀತಿ ಫುಲ್ ಡೌನ್ ಆಗ್ತೇರಿ ಏರೆಗ್ಲ ಶಕ್ತಿ ಇಜ್ಜಿದ ಆಲೆಜ್ಜಿ ಕೈಕಾರ್ ಪೂರ ಬೇನುಂಡು ದೊಂಡೆ ಪೂರ ಬೇನುಂಡು ಎನ್ನನಾಗಿತ್ತೆ ಗಲೀಜ್ ಆಪುಂಡು ಮೆಂತುಲ ಮೂಕು ಮಾತ ಕೆಂಪಾತನ್ ಸಂಟನ್ ಆತನ್ ಮಾತೇರ್ನಲ್ಲ ಸೊ ಇತ್ತ ಪಿದಾಡು ನೀ ನನ್ನ ಬಸ್ ಇಟ್ಕೊನ ತೂಪು ನೀ ಮೊಬೈಲ್ ಚೂರ್ಲ ಚಾರ್ಜಿಗೆ 7% ಚಾರ್ಜ್ ಉಪ್ಪು ಕಾಂಡೆಡ್ ಗಿಂಚ ವಿಡಿಯೋ ಮಲ್ತದು ಏನೇನಿರುತ್ತೆ ಸ್ಟೋರೇಜ್ ಫುಲ್ ಆಪುಂಡು ಪಂಡು ಬಟ್ ಸ್ಟೋರೇಜ್ ಫುಲ್ ಆಗ್ತದೆ ಚಾರ್ಜ್ ಖಾಲಿ 7% ಇಪ್ಪುನಿ ಸೊ ಇತ್ತ ಪೋಯ್ ಒಕ್ಕದಾದ ಆಪುಂಡು ಬಂದು ಸೊ ಗೈಸ್ ಇಂಕುಲು ಇತ್ತೆ ಕಾಮಧೇನು ಪ್ಯೂರ್ ವೆಜ್ ಹೋಟೆಲ್ಗೆ ಬೈದ ಮುಲ್ಕುಲ್ದ ನಾನೊಂದು ಶೋಕದ ಜಾಗ ಇಟ್ಕೊಳ್ದೆ ದೊಂಬುವೆನ್ನ ಮೋನೆಗೆ ಹಾಕೊಂಡು ಸೊ ಮುಲ್ಕುಲ್ದ ಬಗೆ ಆರ್ಡರ್ ಮಲ್ದ ಎಂಚಿನ ಮಸಾಲೆ ಪೂರಿಗೆ ಪಾವ್ ಭಾಜಿಗೆ ಮಸಾಲೆ ದೋಸೆ ನೂಡಲ್ಸ್ ಬಗೆ ಎಂಕೆಲ್ಲ ಟೇಬಲ್ ಮಾತ್ರ ಚೂರು ಕಾಸ್ಟ್ಲಿ ಉಂಡು ಎಂಕಲ್ ಏನು ಅದತ್ತ ಅಣ್ಣನ ಹಾಕಲ್ಲ ಚೂರು ಕಾಸ್ಟ್ಲಿ ಇಪ್ಪು ಎಂಕಲ್ ಒಂದ ಚೂರು ಮಾಡರೇಟ್ ರೇಂಜ್ ಮಲ್ದ ಬಟ್ ಅಲ್ಪ ಕುಳಂಜಿ ಟೇಬಲ್ ಉಂಡು ಅಪ್ಪಲು ಮಾತ್ರ ಪಾಪ ಸಾಧುಲಕ್ಕ ಮಸ್ತ್ ಕಮ್ಮಿ ಅದ ಸ್ವಲ್ಪ ಶೋಕುಂಡು ಒನಸು ಫುಡ್ ಎಂಚುಂಡು ಗೊತ್ತಿಜ್ಜಿ ಬೈದ್ಜಿ ತೂಕ ಬತ್ತಿ ಬೊಕ್ಕದಾದ ಅಂತೂಕ ಓಕೆ ಸೊ ನಿಕ್ಲ ಕೊಂಚ ಅಪ್ಡೇಟ್ ಕೊರ್ನಿ ಎಷ್ಟು ಶೋಕ್ ಬರ್ತ ಉಂಟು ಅವೇನು ಗೊತ್ತು ಇಷ್ಟ ಆಗ್ತದೆ ಬಾಬಾಜಿ ಇಷ್ಟ ಆಗ್ತದೆ ವಸಂತ ಅಣ್ಣ ಇರು ಅನಿಸಿಕೆ ನಾಯಕ ಟೆಸ್ಟ್ ಸ್ವರ ಇಚ್ಚಿ ಅನಿಸಿಕೆ ಬಂದ ಬಾರಿ ಶೋಕಾಂಡ್ ಫ್ಯಾಮಿಲಿ ಮಾತ ಒಟ್ಟಿಗೆ ಒಂಜಿ ಇಂಚಿನ ಒಂಜಿ ಕಾರ್ಯಕ್ರಮ ವರ್ಷಡರ ತಿಂಗಳರ ಪೋತನಲ್ಲಿ ಎಡ್ಡೆತ್ತು ನಾನು ಫೋನ್ ಸರಿಯರೆಲ್ಲ ಕೊಡ್ತೊಂಡ ಹತ್ತು ಫಾರಿನ್ ಧರ್ಮಿನಿ ಕೊರುವೆರ ಅನಿಸಿಕೆ ಅದಾದ ಬಂದ ಇನ್ನು ಪೊರ್ಲು ಒಂಜಿ ಪೋದು ಬತ್ತ ಅಂಚನೆ ಎಲ್ಲ ನೀ ಬುಧವಾರದ ನೀ ಮಾತೆರ್ಲ ಒಂಜಿಗಾಲಿಗೆ ಮಾಡೋರು ಪೂಜೆಂಡು ಸತ್ಯನಾರಾಯಣ ದೇವ್ರನ್ನ ಬಕ್ಕ ಹೋಮಂಡು ಮಾತೆರ್ಲ ಬರ್ತದೆ ಪೂರ ಸುಧಾರ್ದು ಪೋಡು ನಿಕ್ಕಿಲ್ದಂಜ ಅನಿಸಿಕೆ ಧನ್ಯವಾದ ಎಂಕ್ ಮಸ್ತ್ ಖುಷಿ ಅಂಡ್ ಯಾ ಪೋಪು ನಂಚಿನ ಪ್ಲಾನ್ ಇಜ್ಜಂಡು ಶನಿವಾರ ನೈಟ್ ಪೂಜೆಗೋಸ್ಕರ ಅನ್ಕಿದ್ದಾಗಿ ಎಲ್ಲ ಬಕ್ಕೊಂದು ಜೋಕ್ಲಿಗೋಸ್ಕರ ಮಸ್ತ್ ಖುಷಿ ಅಂಡ್ ಧನ್ಯವಾದ ಇಂಕಲ್ ಅಂಚನೆ ಪೋಪುರೇಟ್ ಇಜ್ಜಂಡ್ ಅಂಡ ಬೊಕ್ಕದ ಅದು ಪೂರೆಲ್ಲ ಪಿದಾಡ್ನಾಗ ಬೊಕ್ಕ ಇಂಕಲ್ಲ ಪೋಯಿಂದಾಂಡ್ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಸ್ವಲ್ಪೇಳು ಇಂಚಿನ ದಿನ ಕುಡೊಂದಿನ ಬರಡೆ ಎಂದು ಎಂಕಲ್ ನಂಗೇನು ಪೂಜೆಡ ಪೂಜೆ ಮನಸ್ಸು ಮಂತಂಡ ಕಾಸು ನೆಲಬೋಡಿ ಎಲ್ಲೆಲ್ಲ ಕೂಡ ನೆಲಬೋಡಿ ಮಾತೊಂದು ಡಬ್ಬೆ ದಿಕ್ಕ ಟೂರ್ಗೊಂದು ಬಾಡ್ರ ಬಾರಿ ಸೋಕ ಆತಂದ್ರೆ ಈ ಸತ್ತಿದ ಟ್ರಿಪ್ಪು ಅಂಚನೆ ಶುರುವ ನಾನು ವರ್ಷ ಒಂದು ಇಂಚಿನ ಟ್ರಿಪ್ ಯಾನ್ ಇತ್ತನ ಯಾಳ್ನ ಬರ್ಪ ಆಂಡ ಮಧ್ಯಾಹ್ನ ಒಣಸ ಸರಿ ಆತಜಿ
ಪೂರ ಫೈಲ್ ಆತನು ಒನಸದ ಫಸ್ಟ್ ಬಂಡೇರು ಬಿರಿಯಾನಿ ಉಂಡು ಒಂದು ಓನಾಗ ಬಂಡೇರು ಬಿರಿಯಾನಿ ಕೊರ್ಪಂಡು ವೈಟ್ ರೈಸ್ ಕೊರಿಯರು ಐಕ್ ಉಪ್ಪುಲ ಇದ್ದು ತಪ್ಪೆಲ್ಲ ಇದ್ದೆ ಅಂತ ಆತಂಡು ಆವಾಡಪ್ಪ ನಾವು ವರ್ಷ ಎಂಚಿನ ಪೋಲೆ ಎಂದು ನಾನು ದೇವರ ಕೇಳಿ ಚೇತನ ಕೊರ್ರಾಡಿಗೆ ಚೇತನ ಅಲ್ಲೇ ಕೊರ್ಲೆ ಮೈಕ ಯಾಕೆ ಬಂದೆ ಒಂದೇ ಕುಟುಂಬನ ಒಟ್ಟಿಗೆ ಮಂತದ್ದು ಬೋರ್ಡ್ ಒಂದು ಬಂಗನೆ ಉಂಟು ಪಾಡದ ವಾಟ್ಸಪ್ ದ ಚಾಟಿಂಗ್ ಕೂಡ ಲೆಕ್ಕ ಪಾಡಿ ಒಂದು ಟ್ರಿಪ್ ಕ್ಯಾನ್ಸಲ್ ಆಗ್ಬಿಡೋದು ಆ ನಮ್ಮನ್ನ ಅವನಿತ್ತಂడి ಯಾನ್ಬೇಕ ಹಾ ಅಂಚ ನಮ್ಮ ಐಕೆ ಕೊಡೋದು ಪೂಜೆಗಳೊಂದು ಅಭಿನಂದನೆ ಧನ್ಯವಾದಗಳು ಧನ್ಯವಾದ ಯಾನ್ ಪನ್ಪೆತ್ತೆ ದಾದ ಬನ್ನಾಗ ಒಂದು ಟ್ರಿಪ್ ನಮ್ಮೊಂಜಿ ಆರ್ಗನೈಸ್ ಮಂತ ಅಪಗ ಮಸ್ತ್ ಕೋಪ ಮನಸ್ತಾಪ ಪೂರ ನಮ್ಮ ನಡುಟ ಆತುಂಡು ಅವು ಎಂಕ್ಲೆಗ್ ಗೊತ್ತುಂಡು ಏತ ಆತುಂಡು ಆಂಡಲಂದು ನಮ್ಮ ಪೋವಡೆ ಪಂಪಿನ ಹಠಟ್ ನಮ್ಮ ರಾತ್ರಿ ಬಗೆಲಿಂದ ಮೆಸೇಜ್ 12 ಗಂಟೆ ಅಲ್ಲ ಮೆಸೇಜ್ ಈತ್ ಫೋಟೋ ಅಡ್ಡೆ ಪೋಯಿ ಗಲಾಟೆ ಓ ಪೂರ ಮಂತಲ್ಲ ಇನಿ ಫೈನಲಿ ನಮ್ಮ ಪೋಯ ಅಂಡಂದು ಓ ಮೆಸೇಜ್ ಕಮಲಜ್ಜಿ ಗ್ರೂಪ್ ಬರೋದಿಜ್ಜಾಂಡು ನಿಕ್ಲೆಗ್ ಬರೋದಿತ್ತಿನ ಖಾಲಿ ಫೈನಲ್ ಔಟ್ಪುಟ್ ಮಾತ್ರ ಐತ ಪಿರವು ಎಂಗಲ್ನ ಗಲಾಟೆ ಮಾತ ಮಸ್ತುಂಡು ಆಂಡಲ ಮಲ್ಲಿಜ್ಜಿ ಇನಿ ನಮ್ಮ ಖುಷಿಟ್ ಪೋದು ಬತ್ತ ಸೊ ಒಂದು ಟ್ರಿಪ್ ಇನ್ನು ಸಕ್ಸಸ್ಫುಲ್ ಆತನ ನಿಕ್ ಒರಿ ರಡ್ಡಂದತ್ತೆ ನಮ್ಮ ಮಾತ ಕಮಲಜ್ಜಿ ಫ್ಯಾಮಿಲಿಲ ನಿಕ್ ರೆಸ್ಪಾನ್ಸಿಬಲ್ ಉಲ್ಲ ಆಶ್ವನ್ನಾಗ ನಮ್ಮ ಮಾತೆರೆಲ್ಲ ಸೇಫ್ ಆದ ಲೆತ್ತೊಂದ್ ಪೋದು ಲೆತ್ತೊಂದ್ ಬರ್ತದ ನಮ್ಮ ಜಾಗೆಗ್ ಬಿಡೊಂದುಲ್ಲೇರು ಅರೆಗ್ಲೊಂಜಿ ಜೋರಾಯಿನ ಕೈ ಚಪ್ಪಾಳೆ ಆಶ್ವನ್ನ ಮಸ್ತ್ ಥ್ಯಾಂಕ್ಸ್ ಇರೆಗು ಮತ್ತೆ ಡಿಜೆ ಬಾಡಿ ಡಿಜೆ ಆಶ್ವನ್ನ ಕೇಂಡತೆ ಸೊ ಗೈಸ್ ಇವರತ್ತ ಈ ಬ್ಲಾಗ್ ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಪ್ಪು ಇದು ಯಾನ್ ಯುವ ಮೆರಿಡಿಯನ್ ಬಗ್ಗೆ ಚೂರು ಪನ್ಪ ಇದು ಒಂಜಿ ಆಸ್ ಅ ಕ್ರಿಯೇಟರ್ ಆದ ಯಾನ್ ನಿಕ್ಲೆಗ್ ಯುವ ಮೆರಿಡಿಯನ್ ರೆಕಮೆಂಡ್ ಮಲ್ಪುನಾಡ ಯಾನ್ ಮಲ್ಪ ನಿಕ್ಲೆಗ್ ಬಟ್ ಒಂಜಿ ಆಸ್ ಅ ಪರ್ಸನ್ ಇನ್ ಪರ್ಸನ್ ಅದು ಯಾನ್ ವಿಸಿಟ್ ಮಲ್ತದ ನಿಕ್ಲೆಗ್ ರೆಕಮೆಂಡ್ ಮಲ್ಪುನಾಡ ಯಾನ್ ಯುವ ಮೆರಿಡಿಯನ್ ನಿಕ್ಲೆಗ್ ರೆಕಮೆಂಡ್ ಮಲ್ಪುಜಿ ಐರ್ದೆ ಬೆಟರ್ ಆಪ್ಷನ್ ನಿಕ್ಲೆಗ್ ಬೇತೆಲೆ ಇಪ್ಪು ಕಂಪೇರ್ ಟಿಂಟಾನ್ ಬೊಕ್ಕ ಯುವ ಮೆರಿಡಿಯನ್ ನಿಕ್ಲೆಗ್ ಕಂಪೇರ್ ಮಲ್ತು ಪೋಯಿನಿ ಚೂರ್ ಬಜೆಟ್ ಫ್ರೆಂಡ್ಲಿ ಉಂಡು ನಿಕ್ಲೆಗ್ ಯುವ ಮೆರಿಡಿಯನ್ ಪೋಯ ಒಂಜಿ ವಾಟರ್ ಆಕ್ಟಿವಿಟೀಸ್ ಮ್ಯಾಕ್ಸಿಮಮ್ 13 ಇತ್ತಂಡು ಬೊಕ್ಕ ಜೋಕ್ಲೆಗ್ ಒಂಜಿ ಪೂಲ್ ಇತ್ತಂಡು ಬೊಕ್ಕ ವೇವ್ ಪೂಲ್ ಇತ್ತಂಡು ಅವು ಬಿಡ್ದು ಡ್ರೈ ಗೇಮ್ಸ್ ಒಂಜಿ ಮ್ಯಾಕ್ಸಿಮಮ್ 7 ಇತ್ತಿನದ ಅದನ್ನ ಅವಲದಲ್ಲ ಹಾರರ್ ಹೌಸ್ಲದಲ್ಲ ಆತ ಎಡ್ಡೆ ಜಾಂಡ್ ಬೊಕ್ಕ ಒಂದು ಗ್ಲಾಸ್ ಹೌಸ್ಲದಲ್ಲ ಅಂಚಿನ ಮಲ್ಲತ್ ಸೊ ಐ ಆಮ್ ನಾಟ್ ಅ ಬಿಗ್ ಫ್ಯಾನ್ ಇಂಕ್ ಇಷ್ಟ ಆಯ್ಜಿ ಬೊಕ್ಕ ಒನಸ್ ಚೂರ್ಲ ಇಷ್ಟ ಇಜ್ಜಂಡ್ ಬಿರಿಯಾನಿ ಉಂಡು ಪಂದಿತ್ತೇರು ಬಟ್ ಎಂಟರ್ ಅನಾಗ ಪಂಡೇರು ಬಿರಿಯಾನಿ ಇಜ್ಜಿ ನಾನ್ ವೆಜ್ ಮೀಲ್ ಕೊರ್ಪ ನಾನ್ ವೆಜ್ ಮೀಲ್ ವೆಜ್ ಅದುಂಡು ಅವೇ ಇತ್ತೀನಿ ಬಟ್ ಚೂರು ಚಿಕನ್ ರಸ ಕೊಡ್ದಿತ್ತೇರು ಅವಳ ಈತು ಚೂರು ಕೊಡ್ದಿತ್ತೇರು ಒನಸ್ ಮಾತ್ರ ಮಸ್ತ್ ಕೊಡ್ದಿತ್ತೇರು ರಸ ಚೂರು ಕೊಡ್ದಿತ್ತೀನಿ ನಾವು ಓಡೆಗ್ಲ ಯಾದಿಜಿ ಆ್ಯಂಡ್ ಬೊಕ್ಕಲ ವರ್ಸ್ಟ್ ಪಾರ್ಟ್ ಪನ್ನಾಗ ಅಲ್ಪ ಅಂಚೆನ್ ಪ್ಲೇಟ್ ಒಂಜಿ ದೆಪ್ಪೆರ ಸಾಧಾರಣ ಒಂಜಿ ಅರ್ಧ ಗಂಟೆ 1 ಗಂಟೆ ಪುಚ್ಚೆ ನಾಯಿ ಪೂರ ಐಟೆ ಬತ್ತದ ತಿನ್ನೊಂದಿತ್ತಂಡು ಅವು ಎಂಕ್ ತೂದು ಲಿಟ್ರಲಿ ಎಂಡ ವಿಡಿಯೋ ಫುಟೇಜ್ ಉಂಡು ಬಟ್ ಏನು ಬ್ಲಾಗ್ ಪಾಡ್ದಿಜವು ಅವು ತೂ ಫುಲ್ ಎಂಕ್ ದಾದ ಎಂಕ್ ತಿಂದಿನ ಪೂರ ಬಾಯಿಗೆ ಬರ್ಪಲಕ್ ಆದಿತ್ತಂಡು ಫುಡ್ ಆತ ಎವರೇಜ್ ಫುಲ್ ಎಲ್ಲೋ ಬಿಲೋ ಎವರೇಜ್ ಇಂದೆ ಪನ್ನೊಲಿ ಫುಡ್ ದಾಲೆಡ್ಡೆ ಜನಿಕಲ್ ದೆತ್ತೋ ನಾಂಡ ವೆಜ್ಜಿಗೆ ಪೋಲೆ ನಾನ್ ವೆಜ್ ಪೋಡ್ಚಿ ಬೊಕ್ಕ ಪ್ಲೇಸ್ ಓಕೆ ಇಷ್ಟ ಆದಿತ್ತಂಡು ಒಂಜಿ 6 on 10 ರೆಕಮೆಂಡ್ ಮನ್ಪೊಲಿ ನಿಕ್ಲೆಗ್ ಸೊ ನಿಕಲ್ ಪೋಪುಂಡ ಎಂಕ್ ಪೋದಿತ್ತರ್ನ ಕಮೆಂಟ್ ಮಂತ್ ನಿಕ್ಲೆ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ಪೋಯರ ಪ್ಲಾನ್ ಮಂತಿತ್ತರ್ನ ಹಿಂಗೆ ಕಮೆಂಟ್ ಸೆಷನ್ ಪನ್ಲೆ ಆ್ಯಂಡ್ ಐ ಹೋಪ್ ನಿಕ್ಲೆಗ್ ಏನ ಈ ವಿಡಿಯೋ ಇಷ್ಟ ಆದಪ್ಪು ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋಗೆ ಒಂಜಿ ಲೈಕ್ ಮನ್ಪ್ಲೆ ಚಾನಲ್ಗೆಲ್ಲ ಸಬ್ಸ್ಕ್ರೈಬ್ ಆದ ಜನ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿಕ್ಕಗ ಪುಸ್ತಕ ಬಿಡ್ತೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್